Welcome to my YouTube channel. ಎಂಗಳ ಬಬ್ಲಿ ಹಾಯ್ ಪನ್ hi hi hi. So morning ನಾ ಡೈಲಿ ರೊಟೀನ್ ವ್ಲಾಗ್ ಮಾಡ್ತೊಂದುಲ್ಲೆ. ಇತ್ತೆ ತರೆಕ್ ನೀರು ಬತ್ತಿನಾತೆ. ಇತ್ತೆ ನನ್ನ ಬೇಲೆಗ್ ಪೋಡು ಚಾಪುರದಾಲ ಬಲ್ದಂತಿಚ್ಚಿ. ಎನ್ನ ತರೆಕ್ ಮೀದು ಕುಂಟಾಡ್ದದ್ದು ಪೂರ ಆಂಡ್. ಟೈಮ್ ಇತ್ತೆ 7:30. ಓ 7:30 ಆಂಡ್. ನನಗೆ ಚಾಪಡ್ದು ಪಿದಾಡುಂಡು. ಬರ್ಸ ಓರ ಬತ್ತು ಪೋಂಡು ತೂಲೆ. ಫುಲ್ ಚಂಡಿ ಚಂಡಿ ಆಯ್ತು. ನಾನೇ ಏಪ ಬರ್ಪುನ ಗೊತ್ತಿಜ್ಜಿ. ಇತ್ತೆ ಪೂನಗ ಬತ್ತಿಜಿಂಡಾರು. ತಿಂಡಿ ಎಂಕ್ಲೆಗ್ ದೋಸೆ ದೋಸೆ ತಿಂದು ಇತ್ತೆ ಪೋಪುನ. ಟಿಫಿನ್ ಪೂರ ಪಾಡೋದು ಬೇಲೆ ಪೋಯರ್ನ ದೋಸೆ ದೋಸೆ ತುಲೆ ತೌತೆ ಸಾರು. ನೇಲ್ ಪಾಲಿಶ್ ಪೂರ ಇಂಚನೆ ದೀದ್ ಬಿಡ್ತು ಕೊಡು ಪಾಡ್ರೆ. ಇಂದು ನಮ್ಮ ಎನ್ನ ಅಣ್ಣೆ ಕೊನತ್ತಿನ ಬನ್ನಾಗ ಇತ್ತು ನೇಲ್ ಪಾಲಿಶ್ ಎಂಕ್. ಐಮರನಿ ಪೋಯಿ ಕೂಡ ರಿಟರ್ನ್. ಬೊಲ್ ಬೊಲ್ಪುಗು ಎಂಕ್ ತಿನ್ಪುನ ಪಂಡ ಆಪುನ ಇಜ್ಜಿ. ಸ್ಪೆಷಲ್ ದಾದ ಎಂಕ್ಲ ಇಲ್ಲಡ್ ಉಂಡತೆ ದಿನೋಲ ದೋಸೆ ದೋಸೆ ದಿನೋಲ ದೋಸೆ ಪೂರ ತಿಂದಾಂಡ್. ಇತ್ತೆ ನಾನು ಚಾ ಬರ್ಪುಂಡು. ಫಸ್ಟ್ ದೋಸೆ ತಿನ್ನ ತುಂಬು ಲಕ್ಕುದು ನೀರು ಪರಡು, ಹಾಟ್ ವಾಟರ್ ಪರಡು. ಫಸ್ಟ್ ಒಂದು ಸನ್ಸ್ಕ್ರೀನ್ ಪಾಡುವೆ. ಫಸ್ಟ್ ಆಯ್ತು, ಲಾಸ್ಟ್ ಒಂಜಿ ಪಾಡ್. ನಾನು ಯಾನೊಂದು ಪುರಾನಿ ಪಂಡ ರೀಸೆಂಟ್ ಆದ್ ದೆತೊನ್ನೆ. ಫಸ್ಟ್ ಟೈಮ್ ಸನ್ಸ್ಕ್ರೀನ್ ಯೂಸ್ ಮಲ್ಪುನೆ. ದುಂಬು ಯೂಸ್ ಮಲ್ತಿಜ್ಜಿ. ದಾಯ್ತ ರಿಸಲ್ಟ್ ಬರ್ತದೆ ನಂಗೆ ಗೊತ್ತಿಜ್ಜಿ. ಅವು ನೆಟೆ ಎಂಕಲ್ನ ಊರುಡು ಮಸ್ತ್ ಧೂಳು. ಇತ್ತೆ ಚೂರು ಬರ್ಸ ಬರ್ಪುಂಡು. ಇತ್ತೆ ಚೂರು ದೊಂಬು ಆತುದಲ ಇಜ್ಜಿ, ಆಂಡ ಧೂಳು ಬರ್ಪುಂಡು. ಅದಕ್ಕೋಸ್ಕರ ಯೂಸ್ ಮಲ್ಪುನು. ಮೊನ್ನೆ ಡೈರೆಕ್ಟ್ ಬರ್ರೆ ಬಲ್ಲೆ. ಮಸ್ತ್ ಸ್ಟಕ್ ಆವೊಂದುಂಡು. ನನ ತರೆ ಉಂಗಿಜ, ತರೆ ಚೂರು ಉಂಗದು ಬೊಕ್ಕ ಪಿದಾಡ್ನ. ಪಿದಾಡ್ದ ಅದು ಇತ್ತೆ ಆಂಡ್, ಎನ್ನ ಟೈಮ್ ಆಂಡ್. ಇತ್ತೆ ಪಿದಾಡ್ನ. ಎಂಟು ಏತ್ ಎಂಟು, ಹಾಂ, 8:55 ಆಂಡ್. ಬಾಯ್ ಬಾಯ್. ಪಿದಾಡ್ನ ಪಿದಾಡ್ನ ಪಿದಾಡ್ನ. ಕೊಡೆ ಬರ್ಚವ ಬರ್ಸ ಬರಂದು. ನೋಡಿ ಗೆಳೆಯರೇ, ನಮ್ಮ ಗುವೆಲು ನೋಡಿ. ಅಯ್ಯೋ, ದಾಲ ತೋಜ್ಜಿ ಗೆಳೆಯರೇ. ಆ ಐಟೊಂಜಿ ಕಡ್ಡಿ ಉಂಡು, ತೋಜುಂಡು ಇಕ್ಲೆ ಕಡ್ಡಿಯ ತೂಲೆ. ಕಡ್ಡಿಯ ಅವು ಪಾಡ್ದಿನ ಏರ್ ಗೊತ್ತುಂಡೆ? ಮಾಸ್ಟರ್ ಮೈಂಡ್ ಆ ಕಡ್ಡಿಯನ್ ಗುವೆಲ್ಗ್ ಪಾಡ್ದಿನ ಅಂದೆಂದು ಹೂವೆ ಪೊಂಜು ಯಾನ್ ಪಾಡ್ದುಂಡ ಸಮಾನ ಇರ್ತೇವೆ ಎಂಕ್. ಆರ್ ಪಂಡನೆ ದಾಲ ಇಜ್ಜಿ, ಎರ್ಲ ನೆರ್ರ ಇಜ್ಜಿ, ಅವು ತತ್ತುದು ಬುಡ್ನ. ಅವೆ ನಮ್ಮ ಪಂಡ ಕೈ ಸರಿಜಿ, ಅವು ಸರಿ ಸರಿ ಪೂರ ನೆರ್ಪೆರ್. ಬಬ್ಲಿ ಬಬ್ಲಿಲ ಬರ್ಪುಂಡು ಎನ್ನೊಟ್ಟಿಗೆ. ಎಂಗ್ಲಿತ್ತೆ ಒನಸ್ ಪೂರ ಆಂಡ್. ಯಾನ್ ಆಫೀಸ್ ಬತ್ತದ್ ಬೊಕ್ಕ ವೀಡಿಯೋ ಮಲ್ತಿಜ್ಜಿ. ಎಂಗ್ಲಿತ್ತೆ lunch break, 1 to 2 lunch break ಉಂಡು. ಅಂಚ ಎಂಗ್ಲಿತ್ತೆ ರೆಸ್ಟ್ ದೆತೊಂದುಲ್ಲ. ಇನ್ನ ಪುದರ್ದ ಹೇಮಲತ ಮೋಲ್ ನ್ಯೂ ಜಾಯ್ನಿಂಗ್ ಅವೆ. ಅಂಚ ಮರಪುನ ಮೇರ್ ಮೂಲು ವರ್ಕ್ ಮಲ್ಪುನತ್, ಇಂಟರ್ನ್ಶಿಪ್ ಬತ್ತಿನ ಕಾವ್ಯ ರಚನಾ. ಅಂಚ ಎಂಕುಲಿತ್ತೆ ಗರ್ಲ್ಸ್ ಈತೆ ಜನ, ಗರ್ಲ್ಸ್ ಈತೆ ಜನ ಇಪ್ಪುನ. ಬೊಕ್ಕ ಪೂರ ಫೀಲ್ಡಿಗೆ ಪೋತೇರು ಬೇತಕುಲು. ಬೊಕ್ಕ ಗರ್ಲ್ಸ್ ಇಂದೇ ಜನ ಇಪ್ಪುನ ಇತ್ತೆ. ಬೊಕ್ಕ ಉಂತಿರ್ಲಲ್ಲ ಅಲ್ಲಿ ಎಸ್ಕೇಪ್ ಅಲ್ಲ, ಅಲ್ಲಿ ಇಷ್ಟಿಜ್ಜಿ ಫೇಸ್ ತೋಜೆರೆ. ಅಂಚ ಬೊಕ್ಕ ಗಮ್ಮತ್ ಜನ ಉಲ್ಲೆರ್. ಬಾಯ್ಸ್ ಅಕುಲು ಪೂರ ಫೀಲ್ಡ್ ಪೋತೆರ್. ಇತ್ತೆ ರೆಸ್ಟ್. ವೀಡಿಯೋ ಮಲ್ತಿನ. ಮೂಲು ಉಂಡು ಬಿಗ್ ಬಾಸ್ ಉಂಡು. Big boss. ನೊನಸಾಂಡದಿ ದಾದ ಕಜಿಪು ಐನೆ ಐನೆ ಪನ್ಪಲ್ ಕೆತ್ತಿದ್ ಕೆತ್ತಿದ್ ಬಂದ ಕೆತ್ತಿಡ್ ಬೇ ಕೆತ್ತಿಯೇ ಮೊಟ್ಟೆ ಮಾಡೋದು ಜೈಟ್ ಬೇತಾಲಿಜ್ಜ ಬೆರಕೆದಾದ ಬರಿತನ. ಹಾ ಬಟಾಟೆ ಆಯ್ತಾ ಮಂಡೆ ಅಬ್ಬೋ ಇರೇಕ್ ದಾದೆ ಇಕ್ಕಿದಾದಿ ಬಟಾಟೆ ಬೇಳೆ ನಿಕ್ಲ ಬಟಾಟೆ ಇತ್ತನದ ಹೆಂಗ್ ತಾವುತ್ತೆ ಇತ್ತು ನೀರು ಅಲೆಗ್ ಅಲ್ಲ ಏನಾಯ್ತು ಸಬ್ಸ್ಕ್ರೈಬರ್ ಆಯರು ಹೊಸತ್ತು ಎಂಗಲ್ ಆಫೀಸ್ ದಾಮ್ ಸರ್ ಒಂದುಲ್ಲೆ ಆರ್ನ ವೈಫ್ ಒಂಜಿ ಹೊಸತ್ ಬಿಸ್ನೆಸ್ ಮಾಡ್ತದೆ ಡ್ರೆಸ್ the. So ಐನ್ ಎಂಗ್ಲೆಗ್ ಏತದೇವು ರೇಟ್ ಆಯ್ತು 600. 300 to 600. 300 to 600 ಆಯ್ತಾ ರೇಂಜ್ the dress. ವಾ ಶೂಕ್ ಉಂಟು ಉಳ್ಳಂಡ ಪನ್ಲೆವೆ ಯಾ ಹೆಂಗೋಜಿ ಡ್ರೆಸ್ ತುಲೆ ಒಂದು ಅವು ಶೋಕ್ ಉಂಡು ಅವಲ ಶೋಕ್. ಪಿಂಕ್ ಎಡ್ಡೆ ತೋಚುಂಡು ಎಣ್ಣೆ ಮೂಲು. ಇಂದೆ ಮೂಲು ಗಮ್ಮತ್ ಉಂಡು ಕಲೆಕ್ಷನ್ ಸೋಕ್ ಉಂಡು ಸೀರೆ ಗುಂಡದ ಪಿಂಕ್ ತುಲೆ. Set dress. ಯಾನ್ ತೋಜುನ ಇನಂತಿ ಯಾನ್ ಕೆರ್ಪೆದುಲ. ಮಸ್ತ್ ಇಷ್ಟ ಆಯ್ತು ಟಾಪ್ ಅಕ್ಕ. ಇದೀಯ ಬರ್ತೀನ ಹೆಂಗೊಜ್ಜಿ. ಕಲರ್. ಅವು ಸೂಕ್ಷ್ಮ ಆಗ್ತಾವೆ ಆರು ಒಣಸ್ಬೋದಿದ್ದೆ ನಾನು ಇಲ್ಲಿ ಮುನ್ಪನೆ ನಾನು ಚಾಲ ಮಿಸ್ ಆಗಿತ್ತು. ಮಿಸ್ ಮಿಸ್ಸಸ್ ಯಾನ್ ಉಂಡತೆ ಇದು ಒಂಜಿ ಸೆಲೆಕ್ಟ್ ಮಾಡ್ತೆ ಯಾನ್. ಇದು ಮಾಲ್. ಮಾಲ್ ಮಾಲ್ ಇಡ್ಬೋದು ಬದಲು. ತೂದಿತ್ತೆ ಮ್ಯಾಕ್ಸ್ ಬಟ್ ಮ್ಯಾಕ್ಸ್ ಲೆಕ್ಕನೆ ಉಂಡತಾ ಮ್ಯಾಕ್ಸ್ ಬ್ರ್ಯಾಂಡ್ ಲೆಕ್ಕನೆ ಉಂಡತಾ. ಏ ನನ್ನ ಯಾನ ಬ್ರ್ಯಾಂಡ್ ದೆತೊನುಜ ಅಂಚೆ ಗೊತ್ತಿತ್ತು ತುಲೆ ದೆಪ್ಪುನಾಗ ಎಂಚಿತ್ತು ಬ್ಯಾಗ್ ಇತ್ತು ತುಲೆ ಎಂಚ ಮಾಡ್ತಿದ್ದಿಲ್ಲ ಎಂಕಲ ಟೈಮ್ ಅಣ್ಣ ಹೋಗುಣ ವೇಲೆಗೆ. ಬೇಲೆ ಅದೇ ಅನ್ಪೋಂದುಲ್ಲ ಈ ಕಡೆ ಚೂರು ಲೇಟ್ ಆಂಡ್ ಯಾನ್ ಬಿರಿಯಾನಿ ಪೂರ ದೆತೊಂಡೆ ಪಾರ್ಸೆಲ್ ಚೂರು ಲೇಟ್ ಆಂಡ್ ಪೋಂದುಲ್ಲೆ.